ಹಾಯ್ ಮಾತೆರ್ಲೆಂಚುಲ್ಲಾರ ಸೌಖ್ಯನೇ ಮಕ್ಕ ನಿಕ್ಲ ಊರುಡು ಬರ್ಸ ಬೈದುಂಡೆ ಎಂಕಲ ಊರುಡು ಕೋಡೆ ರಾತ್ರಿ ಮಸ್ತ್ ಬರ್ಸ ಬೈದುಂಡು ಇನಿ ಕಾಂಡೆ ಒಂಚೂರು ಬತ್ತುಂಡು ಬೊಕ್ಕ ಎಕ್ಕಡ ಒಂದು 4 ಪನಿ ಬತ್ತುಂಡು ಆತು ಮಸ್ತ್ ದಲ ಬತ್ತುಜಿ ಅಂಡಲ ಮಲ್ಲೆಜ್ಜಿ ಸಾಧಾರಣ ಉಂಡು ಬೊಕ್ಕ ದಾದಪುರ ಮಲ್ತಾರ ಮರಿಯಲದ ತಯಾರಾಂಡ ಉಪ್ಪಡು ಪಚ್ಚಿರು ಪಾಡಿಯಾರ ಯಾನಿ ಸರ್ತಿ ಪಾಡ್ದಿಜ್ಜಿ ವರ್ಷಲ ಪಾಡೊಂದಿತ್ತೇವಂತೆ ಈ ಸರ್ತಿ ಪಾಡ್ದಿಜ್ಜಿ ಒಲ್ಲ ಗುಜ್ಜೆನೆ ತಿಕ್ಕದಿಜ್ಜಿ ಏಪಲನ್ನ ಮೆಗ್ಗೆ ಮಿನಿ ಕನತ್ ಕೊರೊಂದಿತ್ತೆ ಈ ಸರ್ತಿ ಅವಲ್ಲ ಕಮ್ಮಿ ಅದನ್ನ ಇಜ್ಜಿ ತೋಜುಂಡು ಅಂಚಾದು ಪಾಡ್ದಿಜ್ಜಿ ಬೊಕ್ಕ ಕಮೆಂಟ್ ಮಾತ್ರ ಕಮ್ಮಿ ಮಲ್ತೊಂದುಲ್ಲಾರು ಒರಿ ಮಲ್ದಿನಾರು ಪಂಡೇರು ಹಾಯ್ ಪನ್ಲೆಂದು ಅರೆಗ್ಲ ಹಾಯ್ ಬೊಕ್ಕ ಈ ಸರ್ತಿ ಒಂದು ಎಡ್ಡೆ ವೀಡಿಯೋ ಪಾಡೋಡು ಯೋಚನೆ ಮಾಡ್ತಿದ್ದೆ ಅಣ್ಣ ಬರ್ಸೋಡ್ ಹತ್ರ ಪಾಡ್ರೆ ಐಜಿ ತೂಕ ಪಾಡುವೆ ಎಡ್ಡೆ ವೀಡಿಯೋನೇ ಪಾಡ್ರೆ ಪ್ರಯತ್ನ ಮಲ್ಪೆ ನಿಕ್ಲಿಗೆ ಇಷ್ಟ ಆಪ್ನೆ ನನ್ನ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರಿ ವಿಜಯ ಲಾಕ್ಸ್ ಬೆದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದಿ ಜರಾಕಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಶಾಲೆ ಪೂರ ಸೇರ್ನಕ್ಲು ಶಾಲೆ ಸೇರ್ದಾಂಡ ಶಾಲೆಗೆ ಸೇರ್ದು ಶಾಲೆ ಶುರುವಾತುಂಡು ಬೊಕ್ಕ ಬೇತೆ ಶಾಲೆಗೆ ಕಾಲೇಜಿ ಮಾತ್ರ ಸೇರ್ನಕ್ಲು ಸೇರಿಯರ ಬೊಕ್ಕ ದಾದಪುರ ಮಲ್ತೊಂದುಲ್ಲೇರು ಎನ್ನವ್ರಿ ಬಾಲೆ ಪುಲ್ಲಿ ಇತ್ತೆ ಆ ಏಪಲ ಕಮೆಂಟ್ ಮಲ್ತೊಂತೆ ಆನಿ ತಿಕ್ಕದು ಪಾತೆ ನಡ್ಬೇಕೈತೆ ಸುದ್ದಿಲ್ಲ ಅಜ್ಜಿ ದಾನೆ ಬಾಲೆ ಐತೆ ವೀಡಿಯೋ ತೂಪು ಜನ ಈ ಬೊಕ್ಕ ಎಂಕ ಸಪೋರ್ಟ್ ಮಲ್ಪನಕ್ಲೆಗ್ ಮೈನಾದ ನಮಿತಾ ಪುತ್ರನ್ ಅಂಚೆನ ನಮಿತಾ ಆಚಾರ್ಯ ಬೊಕ್ಕ ಇತ್ತೆ ಲಂಡನ್ ಡಿತ್ತಿನಾರ್ಲ ಕಮೆಂಟ್ ಮಲ್ತೊಂದುಜ್ಜೇರು ಅಂಚಂದು ವೀಡಿಯೋ ತೂತುಜೇರನ್ ಪನ್ಪು ಜಾನ ತೂದುಪ್ಪರ ಯಾವು ಬೊಕ್ಕ ಎಂಕ್ ಏರ್ ಮಾತ್ರ ಸಪೋರ್ಟ್ ಮಲ್ತೊಂದುಲ್ಲೆರ್ ಅಕ್ಲೆ ಮಾತೆರೆಗ್ಲೆನ್ನ ಸೊಲ್ಮೇಲು ಅಂಚನೆ ತುಳುಟೆ ಮಾತೆರೊಂದುಲ್ಲೆ ನನ್ನ ಮಾತೆರ್ಲೆ ಪನ್ನೊಂದುಲ್ಲೆರ್ ಕನ್ನಡೊಡೆ ಮಲ್ಪಲೆಂದು ನಿಖಲ ಇಷ್ಟೊಂದು ಪನ್ಲೆ ನಾನು ನಿಖಲ ಇಷ್ಟ ಪ್ರಕಾರನೇ ಮಲ್ತೊಂದುತ್ತೆ ಇತ್ತು ಸಮಯ ಎಲ್ಲ ಕನ್ನಡೊಡ್ ಮಲ್ಪೊಡ ತುಳುಟ್ ಮಲ್ಪೊಡ ಅಂತ ಪನ್ಲೆ ಇನ್ನಿತ್ತ ವೀಡಿಯೋ ನೀಡೇಗೆ ಮುಗಿಪ್ಪೆ ಎಲ್ಲ ಎಡ್ಡೆ ವೀಡಿಯೋ ತಿಕ್ಕುವೆ ಬಾಯ್.